ತುಳುನಾಡು ಪಂಡ ಇತ್ತೆಗಳ ನಂಗೆ ಸುರುಕು ನೆನಪಾಪಿನ ಕಲೆ ಅವು ಯಕ್ಷಗಾನ. ಯಕ್ಷಗಾನದ ಪೊರ್ಲುನ ಮಾತ್ರ ತೂವೊಂದುಪ್ಪುವ ಆ ಪೊರ್ಲು ದಿಂಜೋಡಂಡ ಅಲ್ತ ರಂಗಸ್ಥಳದ ಪೊರ್ಲುನ ನಂಗೆ ಕಣ್ಣು ದಿಂಚಾವ. ರಂಗಸ್ಥಳದ ಪಿರಡು ಉಪ್ಪುನ ಚಿತ್ರ ಬೇಲೆದಾದ ಈ ರಂಗಸ್ಥಳ ಮಲ್ಪುನ ಚಿತ್ರನ ಕಲಾವಿದಿರೇರು ಬಲೆ ಪಾತ್ರನವರು. ನೀವು ಅಂತ ನೇತು ವರ್ಷ ಬಾಳಿಕೆ ಬರೋಂದಿತ್ತೆ ಇರೇ ಪನ್ಪುನೀರು ಪಂಡ ಒಂಚೂರು ರಫ್ ಯೂಸ್ ಮಲ್ಪುವೆರ್ ಅಂಚ ಅದು ಆತ ಬಾಳಿಕೆ ಬರ್ಪುಂಡು ತೊಂದರೆ ಜಿತ್ತೆ 17 ವರ್ಷ ಎಂಕು ಸ್ಟಾರ್ಟ್ ಮಲ್ದು ಮೊದಲು 15 ವರ್ಷ ದುಂಬುದೇನೆ ಸಾರಿ ಮಲ್ತು ಕೊರೋಂತ 2 ವರ್ಷ ಇತ್ತೆ ಅದು ಪೊಸತ್ತು ಮಲ್ತಿನಿತ್ತೆ. ರಂಗಸ್ಥಳ ಇತ್ತ ಆಟ ಪೂರ ಗೆಜ್ಜೆ ದೆತ್ತಿ ಬೊಕ್ಕ ಐದು ಬೊಕ್ಕ ಕನಪುನ ನಾವು ಐದು ಬೊಕ್ಕ ಇಡೆಗೆ ಬರ್ಪುಂಡು ಮೇಳದ ರಂಗನ ಪೂರ ನಾಲ್ ಇಡೆ ಕದಪುಡು ಸುರು ಕೀರ್ ಸುರು ಏತ್ ಮೇಳ ಇತ್ತನ ಕಟ್ಟಿಲ್ಡಿ ನಾಲ್ ನಾಲ್ ಮೇಳ ಇತ್ತೆ ಇತ್ತೆ ಆಜಾಂಡ್ ದೇವೇರ್ನ ದೀಪಲನ ಅವು ದೇವೇರ್ನ ಐತ ಮಂಟಪ ಪೂರ ವರ್ಷ ವರ್ಷ ಪೊಸತ್ತಿ ದೇವಿನ ಫೋಟೋ ದೇವಿನ ಫೋಟೋ ಅಲ್ಲ ಹಾಂ ಫೋಟೋ ಅಲ್ಲ ಪೂರ ರಂಗಸ್ಥಳ ಮಿತ್ರ ಇಟ್ಟು ಲೈಟ್ ಪೂರ ತಿಕ್ಕದ ಮೂಲೆ ಪೂರ ಫಿನಿಶ್ ಅದೇ ಬೋಪುಂಡು ಅಂದ ಆಜಿ ಮಂಟಪ ಉಂಡು ಆಜಿ ದೇವೇರ್ನ ಇಂಚ ಬರ್ಪುಂಡು ಪೊಸತ್ತು ಮಲ್ಪೆ ಪೋಯ್ ಸೇರ್ತಿದ್ದ ದುಂಬುದ ನನ್ನ ಪೊಸತ್ತು ಮಲ್ತಾನೆ ಮಲ್ತಾನ ತಿಕ್ಕಾದ ಪಿಟ್ಟು ಮಲ್ತದೆ ಎಲ್ಲ ಒಟ್ಟಿ ಕೊಣಪ್ಪ. ಯಾಕಿದು ಹೂ ಪೂರ ಬಣ್ಣ ಉಪ್ಪುನು ಅನ್ನರೆ ರಂಗಸ್ಥಳ ಬಣ್ಣ ಇಕ್ತ ಪರ್ಮನೆಂಟ್ ಅವೇ ಬ್ಲೂ ಸ್ಕೈ ಬ್ಲೂ ಒಂದು ಫಿರೋಜ್ ಬ್ಲೂ ಒಂದು ಅವು ಅವೇ ಪೊರ್ಲು ಮಾತ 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 ಮೇಳದಿಟ್ಲ ಅವೇ ಇಪ್ಪುಂಡು ರಂಗಸ್ಥಳ ಬೊಕ್ಕ ಪೂರ ಕಲರ್ ಮಲ್ಟಿ ಕಲರ್ ಪೂರ ಮಿಕ್ಸ್ ಮಲ್ತದೆ ಅಂಚೆ ಪಾಡ್ಡು ಕಂಬಗು 4 5 ಕಲರ್ ರೌಂಡ್ ಬರ್ಪುಂಡು ಐಟ್ ಕಂಡಾಟ ಬೇಲೆ ಆಪುಂಡು ರೌಂಡ್ ತಿರ್ಗ ಒಂಜೇ ಲೆಕ್ಕ ಅವಳು ಅಂಚ ಮಾತೆರೆಗ್ಲ ಸರಿ ಬರ್ಪು ಜೈಕ್ ಮತ್ತೆ ಮಾರ್ಕ್ ಬಾರ್ದು ಪೂರ. ನಮಸ್ಕಾರ. ಸೊಲ್ಮೆತು ಒಂದು ಪುನಚಿತ್ರನ ಮಾತೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯ್ತು ಮಲ್ತಂದು ನಮ್ಮ ತುಳುನಾಡದ ಆಚಾರ ವಿಚಾರಲು ಆಯ್ತು ಒಟ್ಟಿಗೆ ತುಳುನಾಡದ ಬದುಕು ಏರಾಂಡಲೂರಿ ಸಾಧನೆ ಮಲ್ದಿತ್ತು ನಾಡ ಆ ಸಾಧಕನ ಮಾತ ತುಳುವೆರೆಗಳ ಪರಿಚಯ ಮನ್ಪುನ ಕಾರ್ಯಕ್ರಮ ಅವೆತ್ತ ಒಟ್ಟಿಗೆ ಒಂಜಾತ ಸ್ಫೂರ್ತಿದಾಯಕ ಕಥೆ ಎತ್ತಿನ ನಾಡ ಅವೆಲ್ಲ ನಿಕ್ಲೆ ಪಟ್ಟೋನೋಡು ಪನ್ಪುನ ನಿಟ್ಟಡು ಸುರುಮದಿನ ಚಿತ್ತನ ಚಾನಲ್ ಅವು ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದೆ ಸರ್ವ ಧರ್ಮದ ತುಳುವೆರ್ಲ ಎಂಕ್ಲೆಗೆ ಬೇರೆ ಬೊಟ್ಟುದು ಪ್ರೋತ್ಸಾಹನ ಕೊರೊಂದುಲ್ಲ. ರೈಕೋಸ್ಕರ ಮಾತ ತುಳುವೆರಿಗಳ ಸೊಲ್ಮೆದ ಪರವಾದ ಸಾವಿರ ಸಾವಿರ ಸೊಲ್ಮೆನ ಸಂದಾಯ್ತು ಮಲ್ತಂದು ಇನಿ ಎಂಕುಲು ಸೊಲ್ಮೆ ಕೆಮರದೊಟ್ಟಿಗೆ ಬೈದಿನಿ ನಮ್ಮ ಕೈಕಂಬದ ಊರುಗು. ಕೈಕಂಬ ಪನ್ನಗ ಅಲ್ಪ ನಂಗೆ ಗೊತ್ತಾಪುಂಡು ಅಲ್ಪ ಇತ್ತೆ ಮಸ್ತ್ ಪ್ರಾಚೀನ ಕಾಲಾಡ್ದಲ ಬರಿ ಮಲ್ಲ ಕೊಡುಗೆನ ಕೊರನ ಚಿತ್ರನ ಊರು ನಮ್ಮ ಗುರುಪುರ ಕೈಕಂಬ. ಅಂಚ ಅದು ಗುರುಪುರ ಕೈಕಂಬ ಒಂಜಿ ಕಲಾವಿದರು ಆ ಈ ಕಲಾವಿದರನ ಬಗ್ಗೆ ಪನೋಡಾಂಡ ಬಾರ್ಯಾತು ವರ್ಷದಿಂಚ ಆ ಒಂಜಿ ಆ ದೇವರನ ಕೆಲಸ ಆದಪ್ಪು ಪಂಡ ಪ್ರತಿಯೊಂಜಿ ದೇವಸ್ಥಾನಗಳ ಪೂತ ಶೃಂಗಾರ ಮನ್ಪುನಾರು ಅತ್ತನ್ನಾಂಡ ಮಸ್ತ್ ಬೇಲೆ ಮನ್ಪುನಾರು ಅವೆತ್ತ ಒಟ್ಟಿಗೆ ಕುಡೊಂಜಿ ಬಾರಿ ಪ್ರಾಮುಖ್ಯತೆಯ ಚಿತ್ರನ ವಿಚಾರದಾದಪ್ಪು ಕೆನಗ ತುಳುನಾಡದ ಮಮಲ್ಲ ಕಲೆ ಅವು ಯಕ್ಷಗಾನ. ಯಕ್ಷಗಾನದ ಆ ಒಂಜಿ ರಂಗಸ್ಥಳದ ಪೊರ್ಲುನ ಮಾತೆಲ್ಲ ತೂವೊಂದುಪ್ಪು ಆ ರಂಗಸ್ಥಳದ ಪಿರೋಡುಪ್ಪುನ ಚಿತ್ರನ ಕಲಾವಿದರ್ಲ ಅವು ಮೊಕುಲೆ ಆದುಲ್ಲೇರು ಬಲೆ ಅವು ಏರು ಕಲಾವಿದೆ ಮಾತೆಲ್ಲ ನಾವು ಪಾತ್ರನ ಬರ್ಕೇನಿ. ಅವೆ ತುಳುನಾಡು ಪಂಡಿಬಕ್ಕ ನಂಗೆ ಸುರುಕು ನೆನಪಾಪಿನ ಚಿತ್ರ ಮಮ್ಮಲ್ಲ ಕಲೆ ಪಂಡವು ಯಕ್ಷಗಾನ. ಯಕ್ಷಗಾನದ ಪೊರ್ಲುನ್ನ ಮಾತಿರ್ಲ ಕಣ್ಣು ದಿಂಚಾವ ಅಂಡ ಯಕ್ಷಗಾನದ ರಂಗಸ್ಥಳದ ಪೊರ್ಲು ಮಲ್ಪುನಕ್ಲೋ ಬೇತಿರ್ಲತ್ತ ನಮ್ಮ ಚಂದ್ರಶೇಖರನ್ನೇ ಚಂದ್ರಶೇಖರನ್ನೇ ಬುಕಾರ್ನ ಊಟದ ಪನ್ಪಿನ ಚಿತ್ರ ಖುಷಿ ಅಂಕ್ಲೆಗೆ ಚಂದ್ರನ್ನ ಸುರುಕಾದಂಕಲ್ಲ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಗೆರೆಗೆ ನಮಸ್ಕಾರನ ಸಂದಾಯ್ತು ಮಲ್ತಂದು ಭಾರಿ ಖುಷಿ ಅಂಡ್ ಚಂದ್ರಣ್ಣ ಅಂಕ್ಲಿ ಎಂಕುಲು ಆಟ ಮಾತ ತೂವೊಂದುಪ್ಪುವ ಅಂಡ್ ಆಟದ ಪಿರೋದ ರಂಗಸ್ಥಳನ್ನೇ ಐತ ಪೊರ್ಲುನು ದಿಂಜಾವನಕ್ಲು ಈರಿಗೆ ಸರಿ ದೇವರನ ಅನುಗ್ರಹ ಅತೆ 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 ದಯಪನ್ನಾಗ ಏತೇ ಫ್ಯಾಷನ್ ಯುಗ ಬರಡು ಏತೇ ಡೆಕೋರೇಷನ್ ಐಟಮ್ ಬರಡು ಆಂಡ ರಂಗಸ್ಥಳದ ಪೊರ್ಲು ಇಂಚರೆ ದುಂಬುಡು ತಿಂಚಲ ಈರ್ದಿನ ಮಟ್ಟಿಗೆ ದುಂಬುಡು ಜಲ ಹೋಯ್ ದುಂಬದ ಪಾರಂಪರೆ ಅಂಚನೆ ಇತ್ತೆ ಫ್ಲಕ್ಸ್ ಪೂರ ಬತ್ತಂಡಲ್ಲ ನೇನು ಪೇಂಟಿಂಗ್ ಮಲ್ತೊಂದುಂಡು ಇತ್ತೆ ಅತೆ ಅಂಚ ಪೂರ ಕೈಟೆ ವರ್ಕ್ ಕೈಟೆ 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 ವರ್ಕ್ ಇತ್ತೆ ಕಂಪ್ರೆಸರ್ ಮಲ್ಪ ಪೂರ ಕೈಟೆ ಮಲ್ತೊಂದಿನಿ ಕೈಟೆ brush. Okay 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 ಒಂದು ಪ್ರತಿ ಸಲ ನೆತ್ತ ಡಿಸೈನ್ ಪೂರ ಒಂತೆ ಚೇಂಜ್ ಮಲ್ಪ ಒಕ್ಕ ಪೂರ ಅಂಚೆನೆ ಪೂರ ಮಾತ ಅತೆ ಒಂದಂತೆ ಚೇಂಜ್ ಆಪುಣಂತೆ. ನಂಗೆ 4 ಮೂಲೆ ಇದೆ ರಂಗಸ್ಥಳಕ್ಕೆ 4 ಮೂಲೆ 4 ಚೌಕ ಚೌಕ 16 ಬೈ 12 ಬರ್ಪುಂಡು 16 ಬೈ 12 ಬೈ ಐಕ್ಲ ಲೆಕ್ಕ ಉಂಡು ಸ್ಟೇಜ್ ದುಂಬು ನೆಲಟ್ಟು ಕೌಂತೊಂದು ಇತ್ತು ಕಂಬ ಬಾರ್ದು ಇತ್ತೆ ಸ್ಟೇಜ್ ಪ್ಲಾಟ್ಫಾರ್ಮ್ ಬಾರ್ದು ಅವು ಬರ್ಪುಂಡು ಐಟ್ 4 ಕಂಬ 4 ಕಂಬ ಇದು 4 ತಟ್ಟಿ ತಿರ್ತು ಬರ್ಪುಂಡು ಅವ್ರು 4 ತಟ್ಟಿ ಮಿತ್ತು ಹೋಗ್ಪುಂಡು ಅವು ಅವ್ವ ಓಮ್ ಇತ್ತಿನ ಓಮ್ ಇತ್ತಿನ ತಿರ್ತುಗೆ. Okay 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 ನಿತ್ಯ ಏತ್ ಮೇಳದುಂಡು ನೆಟ್ ಆಜಿ ಮೇಳದುಂಡು ಕಟೀಲ್ ಮೇಳದ ಕಟೀಲ್ ಮೇಳದ ಆಜಿಲ್ಲ. ಓಹೋ ಹೋ ಆ ನೆತ್ತ ಊರ ಡಿಸೈನ್ ಪೂರ ನಮನೆ ಮನ್ಪುಂಡು ಮೂಲೆ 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 ಮರತ ವರ್ಕ್ ಪೂರ ಮರತ ವರ್ಕ್ ಮೂಲೆ ಮಲ್ಪ ಬೊಕ್ಕ ಬೇತೆ ಮಲ್ಪವನಿ ಮಲ್ಪದು ವರ್ಷ ವರ್ಷ ಚೇಂಜ್ ವರ್ಷ ವರ್ಷ ಪೋಯಿ ಸರ್ತಿ ಪೊಸತ್ತು ಮಲ್ತೀನಿ ರಂಗಸ್ಥಳ ದುಂಬುದ ದುಂಬುದನೆ ಇತ್ತಂದು ಐನೇ ಪೂರ ಮೂಲೆ ರಿಪೇರಿ ಮಲ್ತು ಮಲ್ತ ಅಂತ ಪೋಯಿ ಸರ್ತಿ ಬೇತೆ ಕಡೆ ಮಲ್ಪ ಐನು ಪೊಸತ್ತು ಪೂರ ಮರತ ಒಂಜಿ ಮಂತ್ ನೇತು ವರ್ಷ ಬಾಳಿಕೆ ಬರೋಂದಿತ್ತೆ ಇರೆ ಪನ್ಪುನೀರು ಇತ್ತೆ ಪಂಡ ಒಂಚೂರು ರಫ್ ಯೂಸ್ ಮಲ್ಪುವೆರ್ ಅಂಚ ಅದು ಆತ ಬಾಳಿಕೆ ಬರ್ಪುಂಡು ತೊಂದರೆ ಇತ್ತೆ ಸ್ಟಾರ್ಟ್ 15 ವರ್ಷ 17 ವರ್ಷ ಎಂಕು ಸ್ಟಾರ್ಟ್ ಮಲ್ತು ಮೊದಲು 15 ವರ್ಷ ದುಂಬುದೇನೆ ಸಾರಿ ಮಲ್ತು ಕೊರುವಂತ 2 ವರ್ಷ ಇತ್ತೆ ಒಂದು ಪೊಸತ್ತು ಮಲ್ತೀನಿ ಇತ್ತೆ ಪೋಯಿ ಸರ್ತಿ ಅಂಚ ಅಂಚ ಓಯ್ ಮೇಳ ಪಿದೊಡ್ನೇಡು ದುಂಬು ಒಂಜಿ ಏತ್ ತಿಂಗಳು ದುಂಬು ನಮ್ಮ ಬೇಲೆ ಸುರು ಮನ್ಪುನು ಅನ್ನೇರ ಅಲ್ಪ 2 ತಿಂಗಳು ದುಂಬು ಸ್ಟಾರ್ಟ್ ಮಲ್ಪ 3 ತಿಂಗಳು ಕಡಪುಡುವೆರ್ ಬೊಕ್ಕ ಫಿನಿಶ್ ಪೂರ ಆನಗ ಅವೇ ಲಾಸ್ಟ್ ಗ್ಯಾಪಿನವು ಆಡ ಮೇಳ ಬಿದ್ದಾರ ದುಮ್ಮನಾಣಿ ದುಮ್ಮನಾಣಿ ಅಡೆ ಕೊಣಾಯರಂಡು ಏತ್ ಅರ್ಜೆಂಟ್ ಬಂತನಲ್ಲ ಕಡೆ ಲಾಸ್ಟ್ ದಿನ ಉಂಟು ಲಾಸ್ಟ್ ಮುಟ್ಟಲ್ಲ ಇತ್ತಂಟಲ್ಲ ಅಂಚೆನೆ ಏತ್ ಸ್ಟಾರ್ಟ್ ಮಾಡ್ದಲ್ಲ ಲಾಸ್ಟ್ ಮುಟ್ಟಲ್ಲ ಅವು ಚೂರು ಚೂರು ಬೇಲೆ ಪುಣ ದುಮ್ಮನಾಣಿ ಮುಟ್ಟಲ್ಲ ಅಂಚೆ ಅವನ ರಂಗಸ್ಥಳ ಇತ್ತ ಆಟ ಪೂರ ಗೆಜ್ಜೆ ದೆತ್ತಿ ಬೊಕ್ಕ ಐದು ಬೊಕ್ಕ నేను ಕನಪುನ ನಾವು ಐದು ಬೊಕ್ಕ ಇಡೆಗೆ ಬರ್ಪುಂಡು ಮೇಳದ ರಂಗನ ಪೂರ ನಾಲ್ ಇಡೆ ಕಡಪುಡುವೆರ್ ಅಂಚೆ ಸುರು ಕೀರ್ ಸುರು ಏತ್ ಮೇಳ ಇತ್ತನ ಕಟ್ಟಿಲ್ಡಿ ನಾಲ್ ನಾಲ್ ಮೇಳ ಇತ್ತೆ ಇತ್ತೆ ಆಜಾಂಡ್ ಅದನ್ನು 2008 ನಾಲ್ ಇಟ್ಟಿತ್ತಂದು 2010 ಹತ್ತಿರದನ್ನ ನಾ 5 ಮೇಳ ಅದು 14 6 ಮೇಳ 7ಕ್ಕೆ 6 ಮೇಳ ನೆಂಟು ಅಂಚೆ ಇರ್ನ ಭಾಗ್ಯವು ಹೌದಾ ದೇವರ ಅನುಗ್ರಹ ಆತಿ ಅಂಚೆ ಕಟೀಲ್ ದಪ್ಪೆಲ್ಲ ಕೊಡಲಿ ದಪ್ಪೆಲ್ಲ ಅದೇ ಅವನ ಇಂಚಿತ್ತಿನ ಬೇಲವನ್ನು ಇಂತಿನ ಅವಕಾಶ ಏರಿಗಳ ತಿಕ್ಕಂದು ಎನ್ನೋ ಲಕ್ಕಾಡಿ ಅವನ ರಂಗಸ್ಥಳದ ಆ ಪೊರ್ಲುನ ಮಾತ್ರ ಪಿರೋಡು ಪುನಚಿತ್ತನ ಕಲಾವಿದರು ಮೊಕ್ಕಲು ಬಂದ ಚಿತ್ತನ ಖುಷಿ ಅಂಕ್ಲಿ ಅಂಚೆ ಅಲ್ಪಲ್ಲ ಬೇಲೆ ಅವನುಂಡ ಪೂರ ಪೂರ ಬೇಲೆ ಅವನು ಆ ಮೂಲ ಬೇಲೆ ಅವನುಂಡು ಚಂದ್ರಣ್ಣ ಅಲ್ಪಲ್ಲ ಮಲ್ಪ ಹ್ಞೂ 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 ಅವನು ಕಂಬದನ ಅಂದು ಕಂಬದ ಚಂದ್ರ ಸುರುಕುದಾದನತ್ತೆ ನಮ್ಮ ಫಸ್ಟ್ ಸ್ಟಾರ್ಟಿಂಗ್ ಬೇಲೆ ಸ್ಟಾರ್ಟಿಂಗ್ ಬತ್ತಿ ಪೇಟೆಗೆ ಏನು ಪೂರ ಪೆರೆಸೆರಂಡು ಪೆರೆಸದು ಪಾಲಿಶ್ ಅಂತ ಮಲ್ತದ್ದು ಒಂದು ಪ್ರೈಮರಿ ಮೆಟಲ್ ಪೂರ ಕೊಡ್ದು ಬೊಕ್ಕ painting mark water mark ವಾಡ್ದು paint ದುಂಬುದ paint ದುಂಬುದ painting ಅದು ಒಂದು ತಪ್ಪುಂಡು ಬೊಕ್ಕ ಸರ ಸಾಧಾರಣ ತೆಪ್ಪುಂಡು ಅವು ಲಕ್ಕೊಂಡು ಅದೈಟ್ ಅಂಚೆ ಲಕ್ಕೊಂಡು ಅಂಚೆ ಅಂಚೆ ಉಂದು ಆಯ್ತು ಒಂದು ದೇವೇರ್ನ ದೀಪಲನ ಅವು ದೇವೇರ್ನ ಆಯ್ತಾ ಮಂಟಪ ಪೂರ ವರ್ಷ ವರ್ಷ ಪೊಸತ್ತೆ ದೇವಿನ ಫೋಟೋ ದೇವಿನ ಫೋಟೋ ಅಲ್ಲ ಹಾಂ ಫೋಟೋ ಅಲ್ಲ ಪೂರ ಫೋಟೋ ಉಂಟು ಕೊನಾಗಿ ಹೊಲೈ ಉಂಡಾ ನೆಕ್ಕ ಎದುರು ಅಲ್ಪ ಫೋಟೋ ಮಂಟಪ ರಂಗಸ್ಥಳದ ಮಿತ್ರ ಬರ್ಪುಂಡು ರಂಗಸ್ಥಳ ಮಿತ್ರ ಇಟ್ಟು ಲೈಟ್ ಪೂರ ತಿಕ್ಕದ ಮೂಲೆ ಪೂರ ಫಿನಿಶ್ ಅದೇ ಪೋಪುಂಡು ಆಜಿ ಮಂಟಪ ಉಂಡು ಆಜಿ ದೇವೇರ್ನ ಪೊಸತ್ತು ಮಲ್ಪೆ ಪೋಯಿ ಸೇರ್ತಿದ್ದ ದುಂಬುದ ನನ್ನ ಪೊಸತ್ತು ಮಲ್ತಾನೆ ಮಲ್ತಾನ ತಿಕ್ಕಾದ ಫಿಟ್ಟು ಮಲ್ತದೆ ಎಲ್ಲ ಒಟ್ಟಿ ಕೊಣಪ್ಪ okay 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 ಅವನ್ ತಿಕ್ಕನ ಆಯ್ತಾ ಪೊರ್ಲೆ ಬೇತ ರಂಗಸ್ಥಳ ಆಯ್ತಾ ಪೊರ್ಲೆ ಕೊಂಚ ಪೂ ಬಾಡ್ದು ಪೂರ ವರ್ಷ ವರ್ಷ ಅಂಚ ಮಾಡ್ತದೆ ಈ 4-5 ದಿನ ಇತ್ತೆ ಮೇಳ ಬಿದಡ್ರೆ ಆಂಡ ನಲ್ಲ ಬೇಲೆ ಮಸ್ತ್ ಬಾಕಿ ಉಂಡು ರಾತ್ರಿ ಎಲ್ಲ ರಾತ್ರಿ ಎಲ್ಲ ಬಂತು ಅಂಡ ಒಂಜಿ ನಂಬಿಕೆ ಅಪ್ಪ ಒಂಜಿ ಅವು ಮಲ ಮಲ್ಪೇರು ನಂಬಿಕೆ ಉಂಡು ಅಂಡ ಅಟ ದಿನ ಒಟ್ಟು ಫಿನಿಶ್ ಆಪುಂಡು ನನಗೆ ಆಯ್ತು ಐತಾರದ ನಡೆ ಕೊಣಾರುಂಡು ಡೈರೆಕ್ಟ್ ಅಡೆಗೆ ಕಟೀಲಿಗೆ ಕಟೀಲಿಗೆ ಮುಗಿಸಿದ ಕಟೀಲಿಗೆ ಹೋಗ್ಕೊಂಡು ಕಟೀಲ್ ಬೋದು ಕಾಂಡೆ ರಂಗಸ್ಥಳ ಪುರ ಅಪ್ಪ ಇರ್ಬೋಬಾರ ಅಂಚೆ ಪೋಪ ಎಂಗ್ಲಡಿ ಪಾಟ್ರೆ ಬಂಡ ಆಯ್ತು ಜನಕುಲಲ್ಲೇರು ನಮ್ಮ ಮೇಳದಾನೆ ಜನಕುಲಲ್ಲೇರು ಎಂಕುಲ್ಲ ಪೋಪ ಅಂಚೆ ತೂಲೆ ಚಂದ್ರಣ್ಣ ಪ್ರತಿ ಒಂಜಿ ಊರು ಊರುಡ್ಲ ಯಕ್ಷಗಾನ ಇತ್ತೆಗ್ಲ ಬಾರಿ ಮಲ್ಲ ಮಟ್ಟಡು ಪ್ರಾಧಾನ್ಯತೆ ಪಡೆಯಿ ನಾವು ಆ ರಂಗಸ್ಥಳ ಅಂತೂ ನಂಗೆ ಇರಿಗೆ ಖುಷಿ ಆವುಂಡು ಇರ್ನ ಬೇಲೆ ಅಂತನಾಗ ಅದು ಬೇಲೆಲ್ಲ ಪಕ್ಕ ಎಂಕುಲ ದುಬ್ಬುಡು ಜಲ ಯಕ್ಷಗಾನದನೆ ಅಭಿಮಾನಿ ನಾಕುಲು ಎಂಕುಲ್ಲ ಮಲ್ಪ ಸಂಘಟನೆ ಮಲ್ತೊಂದು ಮಲ್ತೊಂದುಪ್ಪ ಅಂಚೆ ಅದು ಆಯ್ತು ಒಂಜಿ ಬಾರಿ ಪ್ರೀತಿ ಎಂಕ್ಲೆಗ್ ಆಟದ ಬಗ್ಗೆ ಅದೇ ಓಯ್ ನಮ್ಮನೆ ಮಂತಿನ ಬೇಲೆನು ನಮ್ಮ ಕಣ್ಣಾರೆ ಕಣ್ಣು ದಿಂಜಾನಾಗ ಖುಷಿ ಆಪುಂಡು ತೋನಾಗ ಅಂಚೆ ಮಾತಾಡೋಡಿಲ್ಲ అయితే ಸಾಧಾರಣ ಮಾತಾಡ ಗೊತ್ತುಂಟು ಮಾತಾಡಿಲ್ಲ ರಂಗಸ್ಥಳ ಮುಲ್ಲ ಅಂಚೆ ಬೇಕು ಆಯ್ತಾನೆ ಪೂ ಬಾಡರ್ಲ ಎಂಕ್ಲೆಗೆ ತಿಕ್ಕೊಂಡು ಬರೋರು ಮಲ ಮಲ್ಲ ಎತ್ತ ಬರೋ ನಮ್ಮ ಕೈಕಮದ ವರ್ಷಂಪ್ರತಿ ಆಟ ಆಪುಂಡು ಚಂದಪ್ಪ ಪೂಜಾರ್ಲೇನ ಅಕ್ಕುಲೆ ಎಂಕ್ಲೆಗೆ ಒಂತೆ ಪೂತ ನೆಟ್ಟು ಅಕ್ಕುಲೆ ಎಂದು ಅಂದು ಕೊಡ್ತೀನಿ ಧೈರ್ಯ ಕೊಡಿ ಫಸ್ಟ್ಗೆ ಆತ ಗೌಜಿದ ಆಟ ಬಂಡ ಕೈಕಮ ಚಂದ ಪೂಜಾರ್ಲ ಆಟ ಬಂಡ ಫೇಮಸ್ ಓಲ ಇಡೀ ನಟೆ ಕೆಂಡ ಇತ್ತೆಲ್ಲ ನೆನೆ ಅವು ಪುದಾರ್ ಉಂಟು ವರ್ಷ ವರ್ಷ ಆಪುಂಡು ಜನವರಿ ಲಾಸ್ಟ್ ಶನಿವಾರ ಸ್ಟಾರ್ಟ್ಗೆ ಪೂತ ಮಂಟಪ ಮಲ್ಪೆರ ಪೂರ ಅಕ್ಕುಲೆ ಪ್ರೇರಣೆ ಓಕೆ ಹಿಡಿದಕ್ಕ ನಮ್ಮ ಆಯ್ತು ಗೌಜಿದ ಮಜಿಲದ ಆಟ ಆಪುಂಡು ಮಜಿಲ ಅಂಚೆ ಸತೀಶ್ ಶೆಟ್ಲ ಭಾಗವತಿಯರು ಆರನೆಟ್ಟು ಪಾವಂಜದ ಮೇಳದೆಲ್ಲ ಬತ್ತಿತ್ತು ಮೊರಾಣಿ ಮೊರಾಣಿ ಅವು ಕೊನೆ ಇರಕಲು ರಂಗಸ್ಥಳ ಪೋಯ ವರ್ಷ ರಂಗಸ್ಥಳ ಬರ್ಬೇಕಾಯ್ತಾ ಪಿರಾದು ಕುಂಟು ಪೂರ ಆಪುಜಿ ಬಣ್ಣ ಎಲ್ಲ ನಮ್ಮ ಕೊಲತ್ತ ಮಜಲ್ ಬತ್ತು ಬರೆಯೋಡು ಬರೆದು ಕೈಟಿ ಅವಂಡ ಕುಂಟುಡು ಕೈಟೆ ಬರೆಯೋಡು ಫ್ಲಕ್ಸ್ದಲ್ಲ ಆಪುಜಿ ಅಕ್ಲೆ ಕುಂಟುಡೆ ಅವಡು ಅಂಚ ಕುಂಟುದ ಬರ ಬರೆಪಾದು ರಂಗಸ್ಥಳದ ಪಿರಾವುದ ಜ್ಞಾನಶಕ್ತಿ ಪಾವಂಜೆ ಮೇಳ ಅಂದ್ರೆ ಅಂಚ ಬೊಕ್ಕ ದುಂಬು ಮಲ್ತೊಂತ ಇತ್ತೆ ಪಂಡ ಪುರ್ಸೊತ್ತು ಇಜ್ಜಿಂದು ಅಂಚ ಉಂತಾಯಿನ ರಂಗಸ್ಥಳ ದುಂಬು ಒಂಜಿ ಉಮೇಶ್ ಆಚಾರ್ಯ ಮಲ್ತೊಂತೇರು ನಮ್ಮ ಬಚ್ಪೇದಾರು ಹೊಸತ್ತು ಆರು ಪಂಡ ತೀರಿಯರು ಎಡ್ದಕೈತೆ ಮುಲ್ಪಾಣಿ ಎಂಕುಲೆ ರಿಪೇರಿ ಮಲ್ತದ ಪೂರ ಮರತ ಬೇಲೆ ಪೂರ ಏರ್ ಮನ್ಪುನು ಮರತ ಸುರುಟು ಆರೆ ಉಮೇಶ್ ಆಚಾರ್ಯ ಹಳೆಂಗಾಡಿ ಆರು ಕಟ್ಟಿಲ್ದಾನೆ ಭಕ್ತಿ ಆರು ಆಟ ಪೂರ ಮಲ್ಪಂತೇರು ವರ್ಷ ವರ್ಷ ಆರ್ನ ನೆಟ್ಟು ಮಲ್ತೊಂತೇರು ಐಡ್ದಕ ನೆಟ್ಟು ಎಂಗ್ಲ ಮಾಮ ಪೂರ ಬೊಕ್ಕ ಪೋಯ್ ಸರ್ತಿ ಆಕಲೆ ಬಚ್ಪೇದ ಒಂಜಿ ಜನ ಕಲ್ಡ ಪೂರ ಪೊಸತ್ತೆ ಮಲ್ತೇನೆ ರಂಗಸ್ಥಳ ಐಡ್ದಕ ರಿಪೇರಿ ಪೂರ ಇತ್ತ ಮೂಲೆ ಮಲ್ಪ ಕೆಲವು ರೀಪು ಪೂರ ಬೇಲೆ ನಿಮ್ಮ ಜೋಕುಲ್ ಅನೇಕ ಬಾರಿ ಹೆಲ್ಪ್ ಜೋಕುಲ್ ಪೂರ ಜೋಕುಲ್ ಫ್ಯಾಮಿಲಿ ಪೂರ ಅಲ್ಲ ಮಾತಾಡಲ್ಲ ಜೋಕುಲ್ ಲೈಟ್ ಇಲ್ಲೇರು ಮಲ್ಲ ಮಗೆ ಶ್ರೇಯಸ್ ಉಂದು ಇಲ್ಲಿ ಶ್ರೇಯಾಂಕ್ ಶ್ರೀವಿತ್ ಬೊಕ್ಕ ಬೇಲೆದಾಕಲು ಬರೋಲ್ಲೇರು ನಮ್ಮ ವರ್ಕರ್ನಾಕಲು ಮಾತ ಒಟ್ಟಿಗೆ ಸೇರಿದೆ ಅಂಚೆ ಟೈಮಿಂಗ್ ಇಂದ ಜುಟ ರಾತ್ರಿ ಒಂದು ತುಲ ಮಲ್ಪೇರು ದೇವರ ಸೇವೆ ಅಂದೇಕಲು ಅಂಚೆ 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 ನೆಟ್ಟು ಪೂರ ಕಾಸು ಪೂರ ಬೊಕ್ಕ ಆಂಡ ಅಪ್ಪನ ಸೇವೆ ಆತೆ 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 ಅಂಚ ದೇವರದಲ್ಲ ಕೈ ಬಿಡ್ತು ಜೇರಿ ನೆಟ್ಟ ಅಂಚ ಅದು ಅವೇ ಸೇವೆ ಮಲ್ತೊಂದಲ್ಲ. ಕುಡಂಜಿ ನಮ್ಮ ಉಲ್ಲೇಖ ಮಲ್ಪೋಡು ನಮ್ಮ ಪೊಳಲಿ ರಾಜರಾಜೇಶ್ವರಿ ಅಮ್ಮನ ದೇವಸ್ಥಾನ ಪ್ರತಿ ವರ್ಷದ ಜಾತ್ರೆದ ಸಂದರ್ಭ ನಮ್ಮ ಹುಲೈದ ಪೂತ ಅಲಂಕಾರ ಮತ್ತು ಒಂದು ಆ ಪೂತ ಅಲಂಕಾರ ಮನ್ಪುನಕ್ಕುಲ್ಲ ನಮ್ಮ ಚಂದ್ರಶೇಖರನ್ನ ಒಂಜಿ ತಂಡದ ಕುಲ್ ಆ ಕೊಡಿ ಮರ ತಲ್ಪ ಪೂರ V C Shekhar V C ಬಣ್ಣದ ಚಂದ್ರಣ್ಣ V V ಬಣ್ಣ ಅಮ್ಮೇರ Vithalacharya okay Chandrashekhar C V C Shekhar ಅನ್ಪೇರು ಚಂದ್ರಶೇಖರ್ ಕೈ ಕಮಲ ತೇರೆಲ್ಲ ಗೊತ್ತಿದ್ದು. Okay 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 ಚಂದ್ರನ್ನೇ ಬನ್ಲಕ್ಕನೆ ಮುಲ್ಪ ಮಾತ ಬೇಲೆ ಅಂತ ಒಂದಿರ ನಮ್ಮ ಜವನಿ ನಮ್ಮ ಚಂದ್ರನ ಮಗೆ ಶ್ರೇಯಸ್ ಅನ್ನೆ ಎಕಡೆ ಚಂದ್ರನ ಬಂದಿರು ಅದಕ್ಕೆ ಬಾರಿ ಮಲ್ಲ ಒಂದು ಸಪೋರ್ಟ್ ಸಿಸ್ಟಮ್ ಮತ್ತು ನನ್ನ ಹೆಲ್ಪ್ ಮನ್ಪುನು ಪೂರ ಶ್ರೇಯಸ್ ಅತೆ ಜೋಕುಲು ಜೋಕುಲು ಪೂರ ಮುಜ್ಜಾನಲ್ಲ ಅತೆ ನೆಟ್ವರ್ಕ್ ಒಟ್ಟಿಗೆ ಮಲ್ಪೇರು ಖುಷಿ ಉಂಡು ಶ್ರೇಯಸ್ ಬಾಯ್ ಮಸ್ತ್ ಖುಷಿ ಉಂಡು ನೆಟ್ ನನ್ನ ಮೇಳ ಬೆದಾಡ ಖುಷಿ ಆಯ್ತು ಇತ್ತೆ ಅತೆ ಅವದೆಲ್ಲ ಆಜಿ ರಂಗಸ್ಥಳ ಪಾಡುವರು ಅವು ತುಗಿಯರ್ನೇ ಬಾರಿ ಖುಷಿ ಆಪಣ ಅಲ್ಪ ಪೋದು ಅತೆ ನಾವು ಮಂತಿನ ಬೇಲೆ ನಾವು ಮಲ್ತಿನ ಬೇಲೆ ತೂನ ನಮಗೆ ಬಾರಿ ಹ್ಞೂ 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 ಅವನ ಇತ್ತೆ ಮುಲ್ಪ ಇಂಚ ಬೇಲೆ ಅವನ ಇತ್ತನಲ್ಲ ಎಲ್ಲಂಜಿದ ಶೃಂಗಾರನೆ ಬೇತೆ ಎಲ್ಲಂಜಿದ ಬೇತೇನೆ ಅಲ್ಪ ಲೈಟಿಂಗ್ ಬೊಕ್ಕ ಅವು ಬೊಕ್ಕ ದೇವೇರ್ ನಾನೇ ಪುರ್ದು ಆದೆತ್ತನಲ್ಲ ಅಮ್ಮ ದಾಲಚ್ಚಿ ಅತೆ ಹಾಂ ಇತ್ತೆ ಏತು ಬೇಲೆ ಅಲ್ತನಲ್ಲ ಅಲ್ತ ಪೊರ್ಲು ಬೇತೇನೆ ಎಲ್ಲಂಚಿ ಆಜಿ ರಂಗಸ್ಥಳ ತೂನಾಗ ಭಾರಿ ಖುಷಿ ಆಪುಂಡು ಅದೇ ಹಾಂ ಏತು ಬಿಸಿ ಇತ್ತು ಆನಿ ಒಂಜಿ ಪೋಪಾರ್ ಆನಿ ಪೋಪ ಒಂಜಿ ಮಾತ ಪೋಪ ಏತ್ ಜನ ಬೇತೆ ಕೊಡ್ಲಾಟ ಹೋಗ್ತೀರಿ ಅದೇ ಚಂದ್ರನೇ ಬಂದರೆ ಆಟದ ಬಾರಿ ಮರಲಿಕ್ಕೆ ಚಂದ್ರನೇ ದುಂಬುಡ್ದಿಲ್ಲ ಅವು ಇತ್ತೆ ಅತ್ತಿ ಆಟ ತಾಳ ಮೊದಲು ಅವರ ಚಂದ್ರನೊಟ್ಟಿಗೆ ದುಮ್ಮುದಕ್ಕೂ ಮಾತ್ರ ಒಟ್ಟಿಗೆ ಇರಲಿ ಇತ್ತೆಲ್ಲ ದುಮ್ಮುರ ಜೊತೆನ ಕುಲೆ ಮಾತಾಡಲಿ ಇತ್ತೆಲ್ಲ ಮಾತಾಡಲ್ಲ ಮತ್ತೆ ಅಂಚ ಮಾತಾಡ ಫ್ರೆಂಡ್ಸ್ ನಕಲ ಬರ್ಪೇರು ఒక ದುಮ್ಮುರ ಜೊತೆ ಬೇಲೆದಾಕಲು ನನ್ನ ಒಂಜಿ ಸುಧಾಕರ್ ಅಂದ ಫ್ರೆಂಡ್ಸ್ ಆಯ್ತು ಸಾಧಾರಣ 5 ವರ್ಷ ಒಂಜೆಲ್ಲ ಎಂಗ್ಲ ಒಟ್ಟಿಗೆನೆಲ್ಲ ಮತ್ತೆ ಸ್ಟಾರ್ಟ್ ದಿಂಚಲ್ಲ ಪೂತೆಗೆ ಬರ್ಪೇರು ಪೇಂಟ್ದ ಅಂತ ಕಮ್ಮಿ ಆರು ಹಾಂ ಅಂಚ ಅವನ ಇಂದೂರ ಬೇಲೆ ಬಾರಿ ಸೂಕ್ಷ್ಮ ಅತೆ ಶ್ರೇಯಸ್ ಭಾಯ್ ಆ ಪೇಂಟ್ದ ಪೂರ ತೂಪಿನಕ್ಲಿಗೆ ಸುಲಭ ಪಿದೈ ಹೌದಾದಂಡು ಬ್ರಷ್ ಡೊಯ್ಪುನ ಅಂತ ಅಂದು ಉಜ್ಜಿನಲ್ಲಪ್ಪ ಯಾಕಿದು ಹೂ ಪೂರ ಬಣ್ಣ ಉಪ್ಪುನು ಅನ್ನಾರೆ ರಂಗಸ್ಥಳ ಬಣ್ಣ ಇಕ್ತ ಪರ್ಮನೆಂಟ್ ಅವೇ ಬ್ಲೂ ಸ್ಕೈ ಬ್ಲೂ ಒಂದು ಫಿರೋಜ್ ಬ್ಲೂ ಒಂದು ಅವು ಅವೇ ಪೊರ್ಲು ಮಾತ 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 ಮೇಳದಿಟ್ಲ ಅವೇ ಇಪ್ಪುಂಡು ರಂಗಸ್ಥಳ ಬೊಕ್ಕ ಪೂರ ಕಲರ್ ಮಲ್ಟಿ ಕಲರ್ ಪೂರ ಮಿಕ್ಸ್ ಮಲ್ತದು ಅಂಚ ಪಾಡುಂಡು ಕಂಬಗು 4 5 ಕಲರ್ ರೌಂಡ್ ಬರ್ಪುಂಡು ಐಟ್ ಕಂಡಾಟ ಬೇಲೆ ಆಪುಂಡು ರೌಂಡ್ ತಿರ್ಗ ಒಂಜೇ ಲೆಕ್ಕ ಅವಳು ಅಂಚ ಮಾತೆರೆಗ್ಲ ಸರಿ ಬರ್ಪು ಜೈಕ್ ಮಚ್ಚ ಮಾರ್ಕ್ ಬಾರ್ದು ಪೂರ ಅಂಚ ಬೊಕ್ಕ 4 ಕಂಬ ಬರ್ಪುಂಡು ಕಂಬ ತಟ್ಟಿ ಪೂರ ಅಂಚ ಅಂಚ ಟೋಟಲ್ ಆಜಿ ಮೇಳಗೆ ಏತ್ ಕಂಬ ಬರ್ಪುಂಡು ಆಜಿ ಮೇಳಗು 24 24 ಕಂಬ ಬರ್ಪುಂಡು ತಟ್ಟಿ ತಟ್ಟಿ ಒಂಜೆಗೆ 4 4 ಎನ್ಮ ಬರ್ಪುಂಡು ಒಂಜೆಗೆ ತಿರ್ತು ಕೊಂಚ ಬೇತೆ ಡಿಸೈನ್ದ 4 ಮಿತ್ತಗೆ ಬಂದದ 4 ಎನ್ಮ ಎಣ್ಣಾಗ 8 48 40 ಎನ್ಮ ತಟ್ಟಿ ಬರ್ಪುಂಡು ಹಾಂ ನಮ್ಮ ನಮ್ಮ ಫ್ರೆಂಡ್ಸ್ ನಾಕುಲೆ ಮೆಗ್ಗಿ ಎನ್ನ ಲಾಸ್ಟ್ they ಮೊದಲ ಮೆಗ್ಗಿನೇ ಮೆಗ್ಗಿ ಚಿಕ್ಕನವಾಗಿ ಶಾಶ್ವತಿ ಬೊಕ್ಕ ಮುಕುಲ್ ಪ್ರಕಾಶ್ ಮಾಮ ದುಂಬುಡು ನಿಚಿಲಲ್ಲಿ ಪ್ರತೀಕ್ ಬೊಕ್ಕ ಪ್ರತೀಕ್ ಉಲ್ಲಿ ಫ್ರೆಂಡ್ ಎನ್ನ ಕ್ಲಾಸ್ ಮ್ಯಾನ್ ದುಂಬುಡು ಬಯ್ಯಾನ ಪೂರ ಒಟ್ಟಿಗೆ ಸೇರುವ ಪೂರ ಜವನಿರ್ಲ ಆ ಉಪ್ಪು ಬಯ್ಯ ಬಯ್ಯ ಬಂದ ಇತ್ತೆ ಟೈಮ್ ಇತ್ತೆ ಮೂಲೆ ಟೈಮ್ ಆಪುಂಡು ಅತ್ತೆ ಅವೇ ಮುಲ್ಪ ಬೇಲ ಉಂಡು ಪೂರ ಬೇಲೆ ಅಲ್ಪನ ಮೂಲೆ ಪೂರ ಅನ್ಯರು ಏತ್ ವರ್ಷ ದಿಂಚಲ್ಲ ಚಂದ್ರನ ಒಟ್ಟಿಗೆ ಈ ಎಂಗ್ಲೊಂಜಿ 25 ವರ್ಷ ಮಟ್ಟ ಅಂದ ಪ್ರತಿ ವರ್ಷ ರಂಗಸ್ಥಳದ ಮೇಲೆ ಬರ್ಪಾರಿ ಮೇರ್ಲೊಂಜಿ ಬಾರಿ ಎಡ್ಡೆ ಕಲಾವಿದರು ನಮ್ಮ ಪೂತ ಡೆಕೋರೇಷನ್ ಮಾಡ್ಕೊಂಡು ಅತ್ತೆ ಚಂದ್ರಣ್ಣ ಪೂತ ಎಟ್ಲ ಪೂರ ಮೇನ್ ಪೂತ ಅಕುಲೇ ಪೂರ ದುಮ್ಮದ ಜಲ ಚಂದ್ರನೇ ಪಲ್ಲಕ್ಕನೆ ನಮ್ಮ ಕಟೀಲು ಮೇಳಗು ರಂಗಸ್ಥಳದ ಆ ಬೇಲೆ ನೀತು ವರ್ಷ ದಿಂಚಲ ಬಾರಿ ಪ್ರಾಮಾಣಿಕವಾದ ಮಲ್ತೊಂದು ಆ ಪುರಾಲ್ದ ಅಪ್ಪನ ಸೇವೆಲ್ಲ ಮಂದಾರ್ಗೀರು ಪುರಾಳದ ಪೂತ ನೆತ್ತ ಮಾತ ಮಾತ ಅಲ್ತ ಅಲ್ತ ದುಮ್ಮುರ್ದಿಂಚಲ ಬಗ್ತೇನೆ ನಾನು ಸಾಧಾರಣ 42 ವರ್ಷ ಒಂಜಿ ಪೋಂದುಲ್ಲ ಡೈಲಿ ಶುಕ್ರವಾರದಾನಿ ಸ್ಟಾರ್ಟ್ ದಿಂಚಲ ಮೇಯ್ನ್ ದೇವರೇ ಅಲ್ತ ಎಂಗ್ಲೆ ಅಪ್ಪೆ ನಮ್ಮೋನಿ ಕಟೀಲ್ದ ಕಟೀಲ್ದಲ್ಲ ಪೊರಳಿದಲ್ಲ ಪೊರಳಿದಲ್ಲ ಅಂಜೇನೆ ದುಮ್ಮುಲ ಅದಂತ ಎಂಕ್ಲ ಸೇವೆ ಅಂದ್ ಕೊರ್ಪಿನಿ ವರ್ಷ ವರ್ಷಪು ಐಡ್ದೊಕ್ಕ ದೇವೇರಿದನ್ನ ಏನಾಡ್ದೆ ಆವುಡು వండದನ್ನ ಬ್ರಹ್ಮಕಲಶದ ಪಗ ಲಾಸ್ಟ್ ಮೂಮೆಂಟ್ಗೆ ಐಡ್ದುಂಬು ಎಂಕಲು ದಾಲ ಕೊಟೇಶನ್ಲ ದಾಲ ಕೊಡ್ತುಜ ಲಾಸ್ಟ್ ಮೂಮೆಂಟ್ಗೆ ಯಾನೇ ಮಲ್ಪೋಡು ಬಂಡೀರು ಎಂಕಲ ಧೈರ್ಯತ್ತು ಜಾತ ಮಲ್ಲ ಮಲ್ಪೇರೆ ಅವತ್ತಂದು ಆನಿದ ಪರಿಸ್ಥಿತಿ ಬಂಡ ಆನೆ ಎಂಕ್ಲೆಗ್ ಸೂತಗಲ ಬತ್ತಿತ್ತು ನಾಂಡಲ್ಲ ದೇವೇರ ನೆಟ್ಟು ಪಾರಿ ಪೊರ್ಲುಡು ಆತಂಡು ಪೊಳಲಿದ ಅಂದ ಅಲ್ತ ದೇವರೇ ನಮ್ಮ ಬೊಕ ಕಟೀಲ್ದ ಕಟೀಲ್ಗೆಲ್ಲ ಪೋಂದು ಬರೋದು ಮುಲ್ತ ಡೈಲಿ ಶುಕ್ರವಾರದಾನಿ ಪೊಳಲಿ ಪೋಂದು ಬೇಲೆ ಅನ್ಪಿಂಚ ಪೊಳಲಿ ಹೂವೇ ಬೇಲೆ ಶುರು ಮಾಡ್ತಾರೆ ದುಂಬುಲ ಅಕ್ಲೆ ಕೈ ಮುಗಿದ ಕೈ ಮುಗಿದ ಧೈರ್ಯ ಧೈರ್ಯ ಆತೆ ಆಯ್ತು ಧೈರ್ಯ ಕೋಡಿ ಎತ್ತು ಬಂದು ಎತ್ತೊಂದು ಎತ್ತ ಈತೇಟ ದಾಲ ತೊಂದರೆ ಆತಿಜಿ ಹೂವುಲ ಬಾಕಿದ ಬೇಲೆಲ್ಲ ಪೂರ ಆ ಕಟೀಲ್ದಲ್ಲ ಪೊಳಲ ದಪ್ಪದ ದಯಟ್ಟು ಕರೆಕ್ಟ್ ಹಾಕೊಂಡು ಬೊಕ ಎಂಗ್ಲ ದೈವಲ್ನ ಇಲ್ಲದ ಆಯ್ತು ಯಾಕಲ್ಲ ಅನುಗ್ರಹ ಮಾತ್ರ ಬೇತದಲ್ಲ ಎಂಕ್ಲು ಮಕ್ಕಳಿ ಬೇಲೆ ಮಾತ್ರ ಬೇಲೆ ಬೇಲೆ ಮಾತ್ರ ಬೇಲೆ ಮಲ್ಪವನ್ ಪೂರ ಕುಲ್ಲಿ ಎಂಕುಲಾರ ಆ ಪೂಜೆ ಜನ ಪೋಡಿಗೆಡೆ ಪುಂಡು ಅಂಡ್ ಆ ಟೈಮ್ಗೂ ಕರೆಕ್ಟ್ ಟೈಮ್ಗೆ ಆಪುಂಡು ಪುಲ್ಲಿ ಅಂಡಲ್ಲ ಮಲ್ಲೆ ಜಾನ ಬೇಲೆ ಓಲ ಈತೇಟ ಎಂಗ್ಲೆ ಒಂಜಿ ರಿಸ್ಕ್ ಓಲ ರಿಮಾರ್ಕ್ ಬೈಜಿ ಈತೇಟ ದೇವರ ದಯಟ್ಟು ದೇಪನ್ನಗ ಒರಿ ತೂಪಿನ ಅಲ್ಪ ತೂಪುನು ಕೊರ್ಲೆ ನತ್ತು ಓಲ ತತ್ತದೆ ಓಲ ಮಿಸ್ಟೇಕ್ ಆತ ದೇಪನ ಎಂಕುಲು ಅವನ ಪೂತ ಶೃಂಗಾರ ಅನ್ನೋದು ತೂನಗಲ್ಲ ಪ್ರತಿಯೊಂಜ ಒಂಜಿ ಲೈನ್ಲ ಆ ನೂಲು ಪತ್ತದ ನಿಕುಲು ಕರೆಕ್ಟ್ ಕರೆಕ್ಟ್ ಮಲ್ಪುಂಡು ಬೊಕ ಧಾನ್ಯೋಡು ಬೊಕ ಫಲವಸ್ತು ಪೂರ ಸ್ಟಾರ್ಟ್ ಮಲ್ದಿ ಧಾನ್ಯದ ದುಂಬು ಬಾರಿ ಮಲ್ಪೊಂತುಂಡು ಧಾನ್ಯದ ಧಾನ್ಯೋಡು ದೇವರೇನು ಪೂರ ದೇವೇರನ ನರಮಣಿನ ಪಟ ಪೂರ ಮೆಡ್ರಾಸ್ ಗೋವಾ ಪೂರ ಪೋತುಂಡು ಅಂಚ ಅಂಚ ಓಕೆ ಓಕೆ ಪುರಾಲ್ಡ್ ಕೊಡಿ ಮರತಲ್ ಬಂಜಿ ಪೋಳಲಿ ಬಂದು ಈ ಸರ್ತ ಪೊಸತ್ತು ಪೊಸತ್ತು ಮಲ್ದಿನಿ ಬೊಕ ಬ್ರಹ್ಮಾಲ ಸಬರಡ್ಡ ದೇವೇರನ ಪಟ ನೆಡೆ ಮಲ್ದ ಎಂಕುಲು ಧಾನ್ಯೋಡೆ ಬೊಕ ವರ್ಷ ವರ್ಷ ಮಲ್ಪ ಒಂಜೊಂಜಿ ಓಂಡಲ್ಲ ಧಾನ್ಯೋಡು ಧಾನ್ಯದ ಅವೇ ಬಹುಶಃ ನಮ್ಮ ತುಳು ನಾಡು ನಮ್ಮ ಯಕ್ಷಗಾನದ ಅವ ಈ ಪೊರ್ಲು ನಂಗೆ ಮಾತಾಡಲು ಗೊತ್ತುಂಡು ಅಂಡ ಯಕ್ಷಗಾನದ ಪಿರವುದ ರಂಗಸ್ಥಳದ ವಿನ್ಯಾಸ ಆದಪ್ಪು ಅತ್ತನಾಂಡ ಬೇತೆ ಬೇತೆ ನಮ್ಮ ದೇವೇರ್ನ ಒಂಜಿ ಆ ದೇವಸ್ಥಾನಡು ಆ ಪೂತ ಬೇಲೆ ಮನ್ಪುನಕ್ಲು ಆದಪ್ಪು ಭಾರಿಯಾದ ವರ್ಷದಿಂಚ ಅನುಭವಿ ಪುನಂಚಿತ್ತಿನ ಚಂದ್ರಣ್ಣ ಒಂಜಿ ಫ್ಯಾಮಿಲಿ ತೂನ ಎಂಗ್ಲೆ ಭಾರಿ ಖುಷಿ ಮಾತೆಲ್ಲ ಒಗ್ಗಟ್ಟಡಿತ್ತೊಂದು ಆ ಮಾತೆಲ್ಲ ಒಟ್ಟಿಗೆ ಅವನ ಬೇಲೆ ಬರ ಮಲ್ಪುನ ಖುಷಿಯೇ ಬೇತೆ ಚಂದ್ರಣ್ಣ ಆಯ್ತಾ ಮಾತೆಲ್ಲ ಫ್ಯಾಮಿಲಿ ಪೂರ ಸೇರಿದೆ ಮಲ್ಪ ಒಟ್ಟಿಗೆ ಬೇಲೆ ಸುಮಾರು ಅಕ್ಕನ ಎಂಚೋಣ ಸಪೋರ್ಟ್ ಇರಿ ಅರ್ನ ಜಾಸ್ತಿ ಉಂಟು ಮಾತಾಡಿಲ್ಲ ಇರೇ ಚಾಮನ್ ಪುನಃ ಅದೇ ಅಂದಪ್ಪ ಅಮ್ಮ they ಇರ್ನ ಕೈಯಾರ ಇರ್ನ ಮಗಕ್ಕೆ ಈ ಶಾಲನ್ನು ಪದೇ ಪದೇ ಸನ್ಮಾನ ಮಲ್ಪೊಡಿರಿ ದೇವಂತದ್ದು ಒಂದೊಂದು ಬಾರಿ ಖುಷಿ ನಮ್ಮ ಚಂದ್ರನ ಬೇತೆ ಬೇತೆ ಸ್ಟೇಜ್ ಮಾತ್ರ ಸನ್ಮಾನ ಪೂರ ಆದುಪ್ಪು ಅಣ್ಣ ಎಂಗಲ ಒಂಜಿ ಎಲ್ಲಿ ಅಂದಪ್ಪ ಅಂದಪ್ಪ ಸೇವೆ ಮಾತ್ರ ಅದೇ ಅಣ್ಣ ಎಂಗಲ ಒಂಜಿ ಎಲ್ಲಿ ಆಸೆ ಚಂದ್ರನ ಇರ್ನ ಸೇವೆಗೆ ಎಂಕುಲು ಕೊರ್ಪುನ ಚಿತ್ರ ಎಲ್ಲಿಯ ಕಾಣಿಕೆ ಎಂಕಲ್ ಎಲ್ಲ ಚಾನಲ್ ಅಂಚಾದು ಮಲ್ಲ ಹುಡುಗರದಲ್ಲ ಕೊರ್ಪುನ ಚಿತ್ರನ ಅವಕಾಶ ಎಂಕ್ಲಡ್ ಇಜ್ಜಿ ಅಮ್ಮ ಇರ್ನ ಕೈಯಾರ ನಮ್ಮ ಇರ್ನ ಮಗಕ್ಕೆ ಬಾರಿ ಮಗದ ಸನ್ಮಾನ ಇರ್ ಮಲ್ಪೋಡು ತುಳು ಅಪ್ಪೇನ ಶಾಲನ್ನು ಪಾರ್ದು ಸುಮದಂಟಿ ಇರ್ನ ಕೈಯಾರ ಕೊರ್ಕ ಎಂಗ್ಲ ಈ ಬೇಲೆ ನಂಜಿ ತೂದು ನಿಗಲು ಗುರ್ತ ಒಂದು ನೆನಪಾಲ್ತದ ಬರ್ತದೆ ಎಂಗ್ಲೇನು ಪೂರ ಮಲ್ತೊಂಜಿ ಮಲ್ತಾರೆ ಅಂಚ ಮಾ ಎಂಕ್ಲೆಲ್ಲ ಭಾರಿ ಖುಷಿ ಅಂಚ ಈತನೆಟ ಎಲ್ಲ ಈತ ವರ್ಷ ಮಲ್ತಿನ ಎಟ್ಲ ಏರ್ಲೈನ್ ತೂತುಜೀರಿ ಎಲ್ಲ ಮರೆ ಕಾಯಿ ಅಂತ ಬಿರವಡೆಲ್ಲ ಅದೇ ನಿಖಲ ಎಲ್ಲೇ ಚಾನಲ್ ಅಂಡಲ್ಲ ಮಲ್ಲ ಮಟ್ಟಡ್ ಬರ್ತದೆ ಎಂಗ್ಲೇ ಒಂಜಿ ಪ್ರೋತ್ಸಾಹ ಮಲ್ತಾರೆ ಐಕೆ ನಿಖಲೆ ಎಲ್ಲ ಧನ್ಯವಾದ ಕೊರೋಲ್ಲ ಭಾರಿ ಮಲ್ಲ ಪಾತ್ರ ಸರಿ ಒಂದು ನಮ್ಮ ಇನ್ನಿತ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಭಾರಿ ಪೊರ್ಲ ಗಂಟದ ಎಪಿಸೋಡ್ ನಿಕ್ಲು ಮಾತೆಲ್ಲ ತೂವೊಂದು ಬತ್ತಾರೆ ದುಂಬುದ ಎಗ್ಗೆಡು ನಮ್ಮ ಕುಡಿಯೋರ ತಿಕ್ಕಗ ಆತನೇಟ ಮಾತಿರಲ ತೂವೊಂದು ಪ್ಲೇ ಒಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಒಂದು ನಮ್ಮ ಚಾನಲ್. ಜೈ ತುಳುನಾಡು, ಜೈ ತುಳು ಅಪ್ಪೆ. Thank you.